ಹೊಸ ಸೆನ್ಸೇಷನ್ ನಮ್ಮ ತುಳು ಮೂವಿ ಕಾಮಿಡಿ ಪ್ಲೇ ಬರೋದಲ್ಲ ನಾವು ತುಳು ಇಂಡಸ್ಟ್ರಿ ಒಂಜಿ ನ್ಯೂ ಎರಾ ಸ್ಟಾರ್ಟ್ ಆದ ಬನೋಲಿ ಸ್ವರಾಜ್ ಶೆಟ್ಟಿನ ಪರ್ಫಾರ್ಮೆನ್ಸ್ ನೆಕ್ಸ್ಟ್ ಲೆವೆಲ್ ಒನ್ ಆಫ್ ದ ಫೈನೆಸ್ಟ್ ಮೂವಿ ಇನ್ ತುಳು ಇಂಡಸ್ಟ್ರಿ ಪಂದು ಬನೋಲಿ ಆಗ್ತದೆ ಈ ಮೂವಿ ಪೂರ ತೋಡನಾಳ ಮಂಜಿ ಮಲಯಾಳಂ ಇಂಜ ತಮಿಳ್ ಅಂಚ ಇದು ತೆಲುಗು ನ್ಯೂ ಲ್ಯಾಂಗ್ವೇಜಸ್ ಪೋಡಿತ್ತರು ತೋಡನಾಳ ಬಟ್ ಈ ಸರ್ತಿ ಫಸ್ಟ್ ಟೈಮ್ ತುಳು ಇಂಡಸ್ಟ್ರಿ ನೆತ್ತರೆಕೆರೆ ಬಂದ ಮೂವಿ ಅಸ್ತ್ರ ಪ್ರೊಡಕ್ಷನ್ ಮುಖಾಂತರ ಬೈದು ಬೊಂಬಾಟ್ ಸಿನಿಮಾ ತೋಪಿನಂಚಿನ ಮಾತಾದೊಳು ಪ್ರೇಕ್ಷಕರಿಗೆ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಯಾನಿನಿ ಕುಟ್ಲದ ಭಾರತ ಸಿನಿಮಾ ಸುಡುಲ್ಲ ಇಡೆಗೆ ದ್ಯಾಗ್ ಬೈದಂದಗೆ ಎನ್ನಗ ಬಹು ನಿರೀಕ್ಷಿತ ತುಳು ಸಿನಿಮಾ ನೆತ್ತರೆಕೆರೆ ಸ್ವರಾಜ್ ಶೆಟ್ಟಿ ಮೇರ್ನ ನಿರ್ದೇಶನ ಬೊಕ ನಟನೆ ಉಪನಂಚಿನ ತುಳು ಸಿನಿಮಾದ ಪ್ರಪ್ರಥಮ ಪೇಯ್ಡ್ ಪ್ರೀಮಿಯರ್ ಶೋ ಇತ್ತೆ ಆವೊಂದುಂಡು ಈ ಒಂಜಿ ಶೋಗೆ ಅಂಕುಲು ಬೈದ ಸೊ ಸಿನಿಮಾ ತೋಯಿನಂಚಿನ ವೀಕ್ಷಕರಿ ಸಿನಿಮಾದ ಬಗ್ಗೆ ದಾದ ಬನ್ಪೇರಕನ ಅಭಿಪ್ರಾಯನ ಕೇನೊಂದು ವರ್ಕ ಬಲೆ ಆಯ್ಕೊಂಡು ತುಳು ಇಂಡಸ್ಟ್ರಿ ಒಂಜಿ ನ್ಯೂ ಎರಾ ಸ್ಟಾರ್ಟ್ ಆದ ಬನೋಲಿ ಬಟ್ ಅವೆ ಸ್ವರಾಜ್ ಶೆಟ್ಟಿನ ಎಂಕುಲು ಆಕ್ಟರ್ ಆದ ತೋದಿತ್ತ ಬಟ್ ಆರ್ ಡಿರೆಕ್ಷನ್ ಇಲ್ಲ ಆ್ಯಂಡ್ ಸ್ಟೋರಿ ಇಲ್ಲ ಡೈಲಾಗ್ ರೈಟಿಂಗ್ ಇಲ್ಲ ಮಾತಿಡ್ಲ ಎಕ್ಸಲೆಂಟ್ ಉಂಡ್ಲೇನು ಬಂದು ಮಾತ ವಿಭಾಗಗಳ ಎಕ್ಸಲೆಂಟ್ ಉಂಡ್ಲೇರು ಬಂದು ತೋರಿಸ್ಪಾದರೆ ಮತ್ತು ಮಾತೆಲ್ಲ ಬಲೆ ಮೂವಿ ತೂಲೆ ಕನ್ನಡ ತುಳು ಇಂಡಸ್ಟ್ರಿದ ಈ ಮೂವಿ ಪ್ಯಾನ್ ಇಂಡಿಯಾ ಅಪ್ಪಿನ 100% ಶೋರ್ ನೆತ್ತರಿಗೆರೆ ಒಂಜಿ ಬೇತನೆ ಟೈಪ್ದ ಮೂವಿ ಬೇತನೆ ಟೈಪ್ದ ತುಳು ಮೂವಿ ಆ್ಯಕ್ಷನ್ ಮಸ್ತ್ ಶೋಕುಂಡು ಐತ ಪಿರೌಡ್ ಉಪ್ಪುನ ಸಾಂಗ್ಸ್ ಕೆಲವು ಆ್ಯಕ್ಷನ್ ಸೀನಾನಾಗ ಪಿರೌಡ್ ಬ್ಯಾಕ್ಗ್ರೌಂಡ್ ಉಪ್ಪುನ ಸಾಂಗ್ಸ್ ನೆಕ್ಸ್ಟ್ ಲೆವೆಲ್ ಐಟ್ ಬಗ್ಗೆ ಕೆಲವು ಶಾರ್ಟ್ಸ್ ಪೂರ ಮಸ್ತ್ ಖುಷಿ ಆಣಿಂಕ್ ನನೊಂಜಿ ಹೈಲೈಟ್ ನೆತ್ತ ಪರ್ಫಾರ್ಮೆನ್ಸಸ್ ಸ್ವರಾಜ್ ಶೆಟ್ನ ಪರ್ಫಾರ್ಮೆನ್ಸ್ ನೆಕ್ಸ್ಟ್ ಲೆವೆಲ್ ಬಕ್ಕ ಆ್ಯಕ್ಟ್ರೆಸಸ್ ನಗಲ್ನಲ್ಲ ಪರ್ಫಾರ್ಮೆನ್ಸ್ ಮಸ್ತ್ ಶೋಕ್ ಆತಂದು ಬಕ್ಕ ಫ್ರೆಂಡ್ಸ್ ದಾದ ಗ್ಯಾಂಗ್ ಉಂಡು ಮಾತೆರ್ನಲ್ಲ ವಿಲನ್ ಮಾತೆರ್ನಲ್ಲ ಪರ್ಫಾರ್ಮೆನ್ಸ್ ನೆಕ್ಸ್ಟ್ ಲೆವೆಲ್ ವೆರಿ ಎಂಗೇಜಿಂಗ್ ಮಸ್ತ್ ಮಜಾ ಅಂಡ್ ನಿಕಲ್ನ ಬತ್ತು ತೂಲೆ ನೆತ್ತೆರೆಕೆರೆ ತುಳು ಸಿನಿಮಾನ ಬೇತೆ ರೀತಿಲ ಬೇತೆ ಜಾನರ್ಲ ದೇತಲೆ ಒಂದು ಪನೊಂದುಲ್ಲೇರು ನಮ್ಮ ಪೂರೆಲ್ಲ ಐಕ ಸಪೋರ್ಟ್ ಮಾಡ್ಕೊಡ ಹಾಕೋಣ ಅಂತ ಅವೇ 90s ನಮ್ಮ 90s ಕುಡ್ಲ ಅಂತ ಚೊಚ್ಪಾದೇರು 90s ಕುಡ್ಲ ಇಂಚೆ ಎತ್ತನು ಅಪಗದ ಪುರ ಗ್ಯಾಂಗ್ ವಾರ ಒಂಜಿನ ಒಪ್ಪಾಡು ಮಾರಡ್ರಾಪಿನ ಅಂತ ನಾವು ಚೊಚ್ಪಾದೇರು ಒಂಜಿ ಬೇತೆ ಜಾನರ್ ಪೋಂದುಂಡು ಮಲಯಾಳಂ ಆಡು ಕನ್ನಡ ಮೂವಿ ಆಡು ಒಂಚೂರು ರಾ ಟೈಪ್ ಉಂಡು ತುಳುಕ್ಲವು ಬೋರ್ಡ್ ಒಂದು ಎನ್ನೋ ಎಂಕುಲು ದೇಪನಗ ಬದಲಾವಣೆ ಬೋರ್ಡು ಏಪಲ ಕಾಮಿಡಿ ಪನ್ನೊಂದು ಕುಲ್ಟ್ರೆ ಆಪುಜಿ ಪಂಡ ಜನ್ರೇಷನ್ ಚೇಂಜ್ ಆತಂಡು ತುಳು ಜನಕ್ಲ ಒಂಚೂರು ಮೆಂಟಾಲಿಟಿ ಚೇಂಜ್ ಮಾಡ್ಬೋದು ಇಂಚ ರಿಸೀವ್ ಅಂತ ನಂಡ ಸ್ವರಾಜ್ ಶೆಟ್ಟಿ ಲೆಕ್ಕ ಬೇತಕ್ಲು ಬರುವೇರು ಮಲ್ಪೇರೆ ಅನ್ನೋದು ಥ್ಯಾಂಕ್ ಯು ಮೂವಿతో ನೆಕ್ಸ್ಟ್ ಲೆವೆಲ್ ಇದೆ ಯಾಕೆಂದರೆ ಸ್ಟೋರಿ ವೈಸ್ ಆ್ಯಕ್ಟಿಂಗ್ ನೋ ವರ್ಡ್ಸ್ ಸಿನಿಮಾಟೋಗ್ರಫಿ ಎಡಿಟಿಂಗ್ ಆ್ಯಕ್ಟರ್ಸ್ ಎವ್ರಿ ಒನ್ ಆರ್ ಪರ್ಫೆಕ್ಟ್ ಬೊಕ ಒಂಜಿ ಬೇತೆ ಕಾನ್ಸೆಪ್ಟ್ ಈ ತುಳು ಇಂಡಸ್ಟ್ರಿಗೆ ಒಂಜಿ ಚೇಂಜಸ್ ಆಂಡ್ ಸೊ ನಿಕುಲ್ ಮಾತ್ರ ಲೆವೆಲ್ ಈ ಮೂವಿಗೆ ಸಪೋರ್ಟ್ ಮಲ್ಪನೆ ನಿಕ್ಲೆನ ಸಪೋರ್ಟ್ ಬೋರ್ಡ್ ಈ ಮೂವಿಗೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಎಂಕ್ಲೆ ಫೈಟ್ ಸೀನ್ ಇಷ್ಟ ಆತನು ಸ್ಟೋರಿ ಆ್ಯಕ್ಷನ್ ಡೈರೆಕ್ಷನ್ ಮಾತಾ ಎಡ್ ಆಯ್ತು ತೂಲಿ ಮಾತೆಲ್ಲ ಬಲ್ಲ ಮಾತೆಲ್ಲ ತೂಲಿ ಸೂಪರ್ ಮೂವಿ ಎಡ್ಡೋಣ ಮೈನ್ ಆಯ್ತು ದಟ್ ಎಮೋಷನ್ ಮಸ್ತ್ ಇಷ್ಟ ಅಂಡ್ ಬುಕ್ಕ ಬಿ ಜಿ ಎಮ್ ಭಯಂಕರ ಲಾಯ್ಕಂಡು ಟೋಟಲ್ ಒಂದು ಡಿಫ್ರೆಂಟ್ ಮೂವಿ ತುಳುತ್ತಾಗಲ ಒಂಜಿ ಹೊರ ಬದ್ದೇನು ತೂವಡೆ ಡಿಫ್ರೆಂಟ್ ನಿಗಲೆ ಫೀಲ್ ಬರ್ಕೊಂಡು ಕ್ಲೈಮ್ಯಾಕ್ಸ್ ಇಸ್ ಟು ಗುಡ್ ಎಡ್ಡೆ ಸೆಕೆಂಡ್ ಹಾಫ್ ಮಸ್ತ್ ಶೋಕುಂಡು ಬೊಕ್ಕ ಮಾತಿನಲ್ಲ ಆ್ಯಕ್ಟಿಂಗ್ ಬೊಕ್ಕ ಸ್ವರಜನ್ನ ಡೈರೆಕ್ಷನ್ ಶೋಕ್ ಆದ ತೂವಲಿ ಸೂಪರ್ ಎಂಕಲ್ 29th ಫುಲ್ ಟಾಕೀಸ್ ಬುಕ್ ಮಲ್ದ ಸಿನಿ ಗ್ಯಾಲಕ್ಸಿ ಇತ್ತ ಚೆಕ್ ಮಲ್ದ ದಿಕ್ಕಂದಿರಿ ಫುಲ್ ಬುಕಿಂಗ್ ಆದ ನಾವು ಭಾಳ ಶೋಕುಂಡು ಫಿಲ್ಮ್ ಒಂಜಿ ವರ್ಷದ ದಸ್ಕತ್ತೊಂದು ಒಂಜಿ ಅತ್ತಿ ಇತ್ತುಂಡು ಐರ್ದು ರಡ್ಡು ಬಟ್ ಮಲ್ಲ ಎಡ್ಡೆಡುಂಡು ನೆತ್ತೆರೆಕೆರೆ ಇದ್ದೆ ಸ್ಟೋರಿ ಡ್ರಿವನ್ ಫಿಲ್ಮ್ ಬರೋಂದುಂಡು ತುಳುಟ್ಟುಲ ಅನರ್ಕಲಿ ದಸ್ಕತ್ ಥಿಯೇಟರ್ಡಿ ಬತ್ತುಡು ಮ್ಯೂಸಿಕ್ ಆ್ಯಕ್ಟಿಂಗ್ ಸ್ವರಾಜ್ ಶೆಟ್ಟಿನ ರೈಟಿಂಗ್ ಪೂರ ಟಾಪ್ ಉಂಡು ಥಿಯೇಟರ್ ಬರ್ದೆ ತುಲಿ ಟೈಮ್ ತುಳುಟು ಈ ಸಮಯ ನಮ್ಮ ಇಂಚಿನ ಕಾಮಿಡಿ ತೋಂತಾನ ಸೊ ಈ ಸರ್ತಿ ಆ್ಯಕ್ಷನ್ ಮೂವಿ ತೋಂದಿಲ್ಲ ಈ ಮೂವಿ ಪೂರ ತೋಡನಾಳ ನಮ್ಮ ಇಂಚ ಮಲಯಾಳಂ ಇಂಜ ತಮಿಳ್ ಅಂಚ ಇದು ತೆಲುಗು ನ್ಯೂ ಲ್ಯಾಂಗ್ವೇಜಸ್ ಪೋಡಿತ್ತರು ತೋಡನಾಳ ಬಟ್ ಈ ಸರ್ತಿ ಫಸ್ಟ್ ಟೈಮ್ ತುಳು ಇಂಡಸ್ಟ್ರಿ ನೆತ್ತರೆಕೆರೆ ಬಂದ ಮೂವಿ ಅಸ್ತ್ರ ಪ್ರೊಡಕ್ಷನ್ ಮುಖಾಂತರ ಬೈದು ನಮ್ಮ ಸ್ಕ್ರೀನ್ಗೆ ಸೊ ಮಾತೆಲ್ಲ ಸಪೋರ್ಟ್ ಮನ್ಪ್ಲೆ ತುಳು ಮೂವಿನ ಗೆಂದಾಲೆ ಪ್ಯಾನ್ ಇಂಡಿಯಾಗ ನಮ್ಮಲ್ಲ ರೀಚ್ ಆಕ ಇದು ಬೇತೆ ಲ್ಯಾಂಗ್ವೇಜ್ ಮೂವಿ ಪೂರ ಪ್ಯಾನ್ ಇಂಡಿಯಾಗೆ ಹೋದಪ್ಪು ನಮ್ಮ ತುಳು ಇಂಡಸ್ಟ್ರಿಲ ಪೋಡಿನ ಮಾತೆಲ್ಲ ಸಪೋರ್ಟ್ ಆಗತ್ತೆ ಪೂರೆಲ್ಲ ಸಪೋರ್ಟ್ ಮನ್ಪ್ಲೆ ಆಲ್ ದಿ ಬೆಸ್ಟ್ ನೆತ್ತರೆಕೆರೆ ಟೀಮ್ ಥ್ಯಾಂಕ್ ಯು ಭಾರಿ ಡಿಫ್ರೆಂಟ್ ಸ್ಟೈಲ್ ಬೈದಲ್ಲ ಇದು ಬಿಟ್ಟು ಕಾಮಿಡಿ ತು ಅಂತ ಕರೆಕ್ಟ್ ಲೈಕ್ ಆತನ ಸೂಪರ್ ಸ್ಪೆಷಲ್ ಎಡ್ಡೆ ಒಂಜಿ ಆ್ಯಕ್ಷನ್ ಓರಿಯೆಂಟೆಡ್ ಅವ್ರು ಸ್ವರಾಜ್ ತೂತ ನಾಟಕದ ಭಾರಿ ಆ್ಯಕ್ಟಿಂಗ್ ತುಳು ಇಂಡಸ್ಟ್ರಿ ಇಂಚಿನ ಮೂವಿ ಫಸ್ಟ್ ಟೈಮ್ ತೂಯಿನಿ ಅವು ಮಾಸ್ ಹೀರೋಯಿನ್ ಹತ್ಲೆ ಪೂರ ಎಡ್ಡೆ ಶೋಗಾದ
ಬಾರಿ ಶೋಕ್ ಆತನ ಡೈರೆಕ್ಷನ್ ಅದು ಪಡು ಪೂರ ಬಾರಿ ಶೋಕ್ ಒಂಜಿ ಫೈಟಿಂಗ್ ಸೀನ್ ಪೂರ ಲಾಸ್ಟ್ ದಂತೂ ಪನ್ಪೆ ಬರ್ಸಿ ಮಸ್ತ್ ಖುಷಿ ಆತನ ಫಿಲ್ಮ್ ಬಾರಿ ಶೋಕ್ ಆತನ ಕುಟುಂಬ ಖಂಡಿತ ಫ್ಯಾಮಿಲಿ ಸಮೇತ ಹೋದ ಕುಟುಂಬ ಬರ್ಪ awesome ಪೂರ ಇಷ್ಟ ಓಲ ಇಷ್ಟ ಆತ ಬಂದ್ರೆ ಫುಲ್ ಟೋಟಲ್ ಮೂವಿ ಇಷ್ಟ ಆತ ಆಲ್ ದ ಬೆಸ್ಟ್ ಫಾರ್ ಟೀಮ್ ಸೂಪರ್ ಹೊಸ ಸೆನ್ಸೇಷನ್ ನಮ್ಮ ತುಳು ಮೂವಿ ಕಾಮಿಡಿ ಪಿದೆ ಬರೋದಲ್ಲ ನಾವು ಸೂಪರ್ Everything was good. Acting wise, music, and the script, very good. Beautiful. One of the finest movie in Tulu industry. ಗುಡ್ ಆಕ್ಷನ್ ಎಡ್ಡೆತ್ತನು ಇದು ಸ್ವರಾಜ್ ಅಂಕಲ್ ನಾವು ಪೂರ ಆಕ್ಷನ್ ಮಂತಿಲ್ಲ ಲಾಸ್ಟ್ ಎಂಡಿಂಗ್ ಪಾತ್ಲೆ ಎದ್ದೆತ್ತನು ಪೂರ ರಿವೆಂಜ್ ಎತ್ತಿನ ಎಡ್ಡೆತ್ತನು ಸೂಪರ್ ಯಾನ್ ಆಫ್ಟರ್ ಲಾಂಗ್ ಟೈಮ್ ಒಂಜಿ ತುಳು ಮೂವಿ ಒಂಜಿ ನೆತ್ತರೆಗೆರೆ ಪನ್ಪಿನ ಮೂವಿ ತೂದು ಮಸ್ತ್ ಖುಷಿ ಟುಲ್ಲೆ ದಾಗಿ ಮುಂದ ಇತ್ತಲ ಪೋಡಿಗೆಡುಲ್ಲೆ ನೆತ್ತರೆಗೆರೆ ಮೂವಿ ತೂದು ಆತು ಎಡ್ಡೆ ಆತನು ಮಾತಾ ವರ್ಕ್ಲ ಮಸ್ತ್ ಪುರ್ಲಾದ ಮಲ್ದೇರು ಈ ಟೀಮಿಗೆ ಆಲ್ ದ ಬೆಸ್ಟ್ ಪನೊಂದಿಲ್ಲ ಮಸ್ತ್ ವಿನ್ನಾಪ್ ನಂಚಿನ ಮೂವಿ ಮಾತೆಲ್ಲ ಪೈಸಾ ವಸೂಲ್ ಮೂವಿಂದ ಪನೊಲ್ಲೆ ಏರ್ಲ ಮಿಸ್ ಮಾಡ್ಕೊಡ್ಚಿ ಎಲ್ಲ 29th ಫೈಟಿಂಗ್ ಉಂಡು ಮ್ಯೂಸಿಕ್ ಉಂಡು ಪೂರ ಉಂಡು ಕರೆಕ್ಟ್ ಉಂಡು ಸೂಪರ್ ಎಡ್ಡೆ ಭಾರಿ ಎಡ್ಡೆ ಪೂರ ಸ್ಪೆಷಲಿ ಎಡಿಟಿಂಗ್ ಸಾಂಗ್ ಫೈಟಿಂಗ್ ರೈಟಿಂಗ್ ಸೂಪರ್ Super acting. ಅಡ್ಡಾದಂಡು ಕ್ಲೈಮ್ಯಾಕ್ಸ್ ಟ್ವಿಸ್ಟ್ ಬೊಕ್ಕ ಫೈಟ್ ಬೊಕ್ಕ ಕಾಮಿಡಿ ಪೂರಲ್ಲ ಉಂಡು ಸೂಪರ್ ತುಳು ಫಿಲ್ಮ್ ಫಸ್ಟ್ ಟೈಮ್ ಇಂಚಿನ ಯಾನೊಂಜಿ ಆ್ಯಕ್ಷನ್ ಆವಡು ಇಮೋಷನ್ ಪ್ರತಿ ಒಂಜಿ ಸೂಪರ್ ಆತುಂಡು ಬಕ ಸುಮಂತ್ ಅಲ್ವಾರ್ ಸರ್ಲ ಫಸ್ಟ್ ಟೈಮ್ ತುಳು ಮಲ್ತೊಂದುಲ್ಲೇರು ಮಸ್ತ್ ಖುಷಿ ಆಂಡ್ ಬಕ ಮಾತ ಭವ್ಯ ಅವಡು ದಿಶಾಲಿ ಪೂಜಾರಿ ಮಾತರ್ನ ಆ್ಯಕ್ಟಿಂಗ್ಲ ಖುಷಿ ಆಂಡ್ ಎಂಕಿಲ ಒಂಜಿ ನೆಟ್ಟು ಪಾಠ ಕೊಡ್ತೀರಿ ಥ್ಯಾಂಕ್ ಯು ಸೋ ಮಚ್ ಸ್ವರಾಜ್ ಸರ್ ಆ್ಯಂಡ್ ಟೀಮು ಮಾತೆರ್ಲ ಮತ್ತೆ ಚಿತ್ರರಂಗದೊಕ್ಲು ತುಳು ಚಿತ್ರಕ್ಕೆ ಸಪೋರ್ಟ್ ಮಲ್ಪೋಡು ಇಂಚಿನ ಫಿಲ್ಮ್ ಏಪಲ ತೂತುಜ್ಜ ಪ್ರತಿ ಸರಿ ಕಾಮಿಡಿ ಅಂಚಿನನೆ ಬಟ್ ದಿಸ್ ಈಸ್ ಡಿಫ್ರೆಂಟ್ ಲೆವೆಲ್ ಜೈ ತುಳುನಾಡು ಪಾತ್ರ ಇಜ್ಜಿ ಪಂಡ ತುಳು ಫಿಲ್ಮ್ದ ಒಂದು ಇಂಚಿನ ಟ್ರೈ ಮಲ್ಪರ ಆವ ಅಂದಿನ ನಮ್ಮ ಪಂಡ ಬಾರಿ ಭಂಗ ಪಂಡ ಟ್ರೈ ಮಲ್ಪುನ ಇಂಚಿನ ಜಾನರ್ ಟ್ರೈ ಮಲ್ಪನೆ ಬಟ್ ಮಸ್ತ್ ಎಡ್ಡೆ ಆತನ ಪ್ರತಿಯೊಂದು ಕ್ಯಾರೆಕ್ಟರ್ ಎಲ್ಲ ರಿಯಲಿಸ್ಟಿಕ್ ಆದ ಬೈದಂಡ ಮಸ್ತ್ ಖುಷಿ ಅಂಡ್ ಆಲ್ ದಿ ಬೆಸ್ಟ್ ಫಾರ್ ದ ಹೋಲ್ ಟೀಮ್ ಥ್ಯಾಂಕ್ ಯು ಟಿಸ್ಟ್ ಕೊಂತದಾರು ಬೊಕ ತುಳು ಸಿನಿಮಾಡು ಒಂಜಿ ಚೇಂಜಸ್ ಕೊಂತದಾರು ಅವು ಒಂಜಿ ಖುಷಿ ಅಂಡ್ ಅಂದಂದು ಎಡ್ಡೆ ಆತನ ಪೂರೇರ್ನಲ್ಲ ಸಂಗೀತ ಎಲ್ಲ ಎಡ್ಡೆ ಆತನ ಥ್ಯಾಂಕ್ ಯು ಸರ್